ಹಾಯ್ ಏನು ಮಲ್ಲಿಕಾ ಮಸ್ತ್ ದಿನಾಂಡು ಬ್ಲಾಗ್ ಪೂರ ಮಲ್ಪಂದೆ ವೀಡಿಯೋ ಪಾಡಂದೆ ಅಂಚ ಇನ್ನೊಂಜಿ ವೀಡಿಯೋ ಚಾಲ್ ಮಲ್ಪೊಂದುಲ್ಲೆ ವೀಡಿಯೋ ಪಾಡೋಡು ಬಂದು ಇತ್ತ ವೀಡಿಯೋ ಚಾಲ್ ಮಲ್ತೀನಿ ಕೆಲವು ಒಂಜಿ 20 ದಿನನೇ ಅಂದ್ 20 ದಿನ ಹೆಚ್ಚನೇ ಅಂಡ್ ಏನು ವೀಡಿಯೋ ಪೂರ ಅಪ್ಲೋಡ್ ಮಲ್ಪಂದೆ ಅಂಚ ಇನಿ ಚಾಲ್ ಮಲ್ದೆ ತುಲೆ ಏನು ಪೂರ ವೀಡಿಯೋ ಉಂಡು ಬಂದು ಲಾಸ್ಟ್ ಮುಟ್ಟ ತುಲೆ ಮಾತಿರ್ಲ ಬೊಕ್ಕ ಏನು ವೀಡಿಯೋ ಇಷ್ಟ ಅಂಡ್ ಒಂಜಿ ಲೈಕ್ ಮಲ್ಪಲೆ ಬೊಕ್ಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಎಂಕುಲು ಪೂರ ಫ್ಯಾಮಿಲಿ ಊರು ಬೈದ ಇತ್ತೆ ಜೋಕುಲ್ಗೆ ಪೋಂದುಲೆ ಶ್ರೇಯನಗುಲ್ ಬೊಂಬೈ ಪೋಯೇರು ಇತ್ತೆ ನಗಲೆಲ್ಲ ಒಂಚೂರು ಕ್ಲಿಪ್ ಪಾಡುವೆ ಅನ್ನೆತ್ತ ನಡುಟು ಚೂರು ವೀಡಿಯೋ ಮಲ್ದಿತ್ತೆ ನಗಲು ಪಿದಡುನ ಪೂರ ರೆಡಿ ಆಪಿನ ಅಂಚ ಅವಳ ತುಲೆ ನಿಗುಲು ಇತ್ತೇನೆ ಅಂಬಡೆ ತೋಚವೆ ನಿಗುಲಿಗೆ ಅಂಬಡೆ ಕೊಯ್ಯರೆಂದು ಬರ್ತೀನಿ ನಾನು ಇನ್ನು ಶ್ರೇಯಾಗ ಬಾಂಬೆ ಪೋರೆ ಆಯ್ತು ಮಾಮಿ ಥರ ಕಟ್ಟು ಮಾಮಿ ಚೂರು ಇಂಚಿಸಲಿ ಎನ್ನ ಮಾಮಿ ಅತ್ತಿ ಶ್ರೇಯನ ಮಾಮಿ ಸಾನು ನಮ್ಮ ಮಮ್ಮಿ ಶ್ರೇಯ ಥರ ಕಟ್ಟುವರೆಂದು ಸಾನು ಪ್ರಜ್ಞೆಗೆ ಥರ ಕಟ್ಟುಂದುಲ್ಲಲು ಹೇರ್ ಸ್ಟೈಲ್ ಮಲ್ಪನ್ಗೆ ತುಲೆ ಅಂಬಡೆದ ಉಪ್ಪಡ ಹಾಪುಂಡು ಅಂಬಡೆದ ಮೆಣಸ್ಕಾಯಿ ಹಾಪುಂಡು ಅಂಬಡೆ ನುಂಗೆಲ್ ಸಾರ ಪಂಡು ಬೊಕ್ಕಲ ಶೋಕ್ ಹಾಪುಂಡು ಕೈಗೆ ಎಕ್ಕುಲಕ್ಕನೆ ಮಸ್ತ್ ಅಂಬಡೆ ಉಂಡು ತಿರಿಯರಡು ತುಲೆ ಇದು ಒಂತೆ ಕೊಯ್ಯೋಡುಂದುಲ್ಲೇನು ನುಂಗೆಲ್ ಸಾರು ಮಸ್ತ್ ಬೆಸ್ಟ್ ಅಂಬಡೆಲ್ಲ ನುಂಗೆಲ್ ಸಾರ್ಲ ಆಯ್ತಾ ಏನು ರೆಸಿಪಿದೆಲ್ಲ ಪಾಡ್ದಿಜಿ ತೂಕ ಅಂಡ ಪಾಡುವೆ ನುಂಗೆಲ್ ಸಾರು ಮಲ್ತೇಡ ಅಂಬಡೆಲ್ಲ ಆಯ್ಕೊಂಡು ಅಂಬಡೆ ಹೆಚ್ಚದು ಈ ಟೈಮ್ಡೆ ಜಾಸ್ತಿ ಹಾಪಿನಿ ಬೊಕ್ಕ ಕೊಯ್ಯರೆ ಪೂರ ಎಕ್ಕುಜಿ ಅಂಬಡೆ ಪುದ್ದೇಲು ಪೂರ ಬೂರು ಪುದೇಲ್ದ ಇಡೇಟ್ ಬೊಕ್ಕ ಪೆಜ್ಜೋಡು ಹಾಪುಂಡು ಒಂದು ಅಂಜದ್ದು ತಿರಿಯರಡೆ ಉಂಡು ಅಂಬಡೆದ ರಾಶಿಗೆ ಒಂತೇನೆ ಕೊಯ್ ನಾನು ಜಾಸ್ತಿ ಕೊಯ್ಚಿ ಕಡೆ ಏನಿಕ್ ಹೆಂಗೆ ಖಾಲಿ ಚೂರು ಇನ್ನು ಮೆಣಸ್ಕಾಯಿ ಮಲ್ಪಾರೆ ಅಂತ ಕೊಯ್ ನಾನು ಮೆಣಸ್ಕಾಯಿ ಜಿಂಡ ನಿಂಗೆಲ್ ಸಾರು ರಡ್ಡೆ ತುಂಚು ಮಸ್ತ್ ಟೇಸ್ಟ್ ಹಾಕೊಂಡೊಂದು ಏನು ರೆಸಿಪಿ ಪಾಡ್ದೆ ಲಿಂಕ್ ಪಾಡುವೆ ಡಿಸ್ಕ್ರಿಪ್ಷನ್ ತೂಲೆ ಮಲ್ದು ಜರ ಟ್ರೈ ಮಲ್ಪ್ಲೆ ಬೊಕ್ಕ ಎಂಚಂಡು ಪಂದೆ ಹಿಂಗೆ ಕಮೆಂಟ್ಲ ಮಲ್ಪ್ಲೆ ಅಂಬಡದ ಮರ ತುಲೆ ಕಿಂಜ ಮರ ಅಂಚದು ಕೊಯ್ಯರೆ ಸುಲಾಭ ಉಂಡು ಮಾತ್ರ ಅಂಬಡೆ ಮಸ್ತ್ ಉಂಡು ಬೊಕ್ಕ ಅಂಬಡೆ ಏನಕ್ಕೆ ಹಾಪುಂಡು ಗೊತ್ತುಂಡೆ ಆಟಿ ಅತ್ತ ಇತ್ತೆ ಆಟಿಗಡ್ ನಮ್ಮ ತೇವು ಪೂರ ಮಸ್ತ್ ಮಲ್ಪ ತೇವು ಪಾಡ್ರಲಾಗ ಹಾಪುಂಡು ತೇವು ಕೈಪುಗು ಅಂಬಡೆ ಪಡ ತೇವು ಪುಲಿ ಬೋಡು ಪುಲಿಕ್ ಅಂಬಡೆ ಪಡು ಬೇತೆ ಅಪ್ಪ ಮಸ್ತ್ ಅಂಬಡೆಡ್ಲ ರೆಸಿಪಿ ಮಲ್ಪೊಲಿ ಅಂಬಡೆ ಸಾರು ಓಲ್ಡ್ ರೆಸಿಪಿ ಅಂಬಡೆ ಸಾರು ಅವಳ ಮಲ್ಪೊಲಿ ಲೇ ಅಂಬಡೆ ಒಂಜಿ ಒಕ್ಕೊಂಜಿ ಪುಣ ಇಂಚ ತುಜು ನನಗೆ ಇಂಚ ಅಂಬಡೆ ಅಂಬಡೆ ಬೇಕಾ ಅಂಬಡೆ ಈ ಟೈಟಲ್ ಏನ ಅಂಬಡೆದ ಅಂಬೊಡೆ ಒಂಜಿ ಗುಜ್ಜ ಕೊಯ್ನಿ ಸೀದಾ ಪೊತ್ತೋಡು ಬೂರ್ಂಡೆ ಅಕ್ಕಂಡು ದನ ನೀರಿಗೆ ಬುರ್ದುಜಿ ನೀರು ಬುರುಂಡ ಸೀದಾ ಪೋತು
ಆತು ನೀರು ಇಚ್ಚಿ ಬುಲ್ಲೋಡ್ಬೋತಂದ್ರೆ ಥರ ನೀರು ಮಸ್ತ್ ಕ್ಲೀನ್ ಉಂಡು ಎಡ್ಡ ಕ್ಲೀನ್ ನೀರುಂಡು ಮಸ್ತ್ ಕ್ಲೀನ್ ಉಂಡು ನೀರು ಪರಪುನ ನೀರು ನೇಚರ್ ಬ್ಯೂಟಿ ಚುರ್ಲ ನರಕ ಹೆಚ್ಚಿತುಲೆ ಎತ್ತು ಪರತೊಂದಿತ್ತು ನೀರು ಪರಪುನ ನೀರು ಮಸ್ತ್ ಕ್ಲೀನ್ಲ ಇಪ್ಪುಂಡು ಬೊಕ ಇಂಚ ಮುರತ ನಡುಟು ಮುರಕಲ್ಲದ ನಡುಟು ಇತ್ತಂಡ ಎಡ್ಡೆ ಇಪ್ಪುಂಡು ಉಜ್ಜೆ ಬತ್ತದು ಚೂರೇ ಚೂರು ಕಜಾವುದಾಲ ಹೆಚ್ಚಿ ಒಂದು ಜಾರಿಗೆದ ಮರ ಜಾರಿಗೆದ ಪುಳಿ ಆಪಿನ ನಡಿತ್ತೆ ಲತ್ತು ಜಾರಿಗೆ ಉಂಡು ನಂಜಿ ಈಗೆಲ್ಲ ಸರಿ ತೋಜುಂಡು ಹೆಚ್ಚ ಗೊತ್ತಿಚ್ಚಂಗೆ ಅಣ್ಣ ಒಂದಲ ಪ್ರಯೋಜನ ತತ್ತು ನನ್ನ ಒಂದು ದಲ್ಲುಂಗರ ಪೂಜೆ ನವಿಲ್ಲ ಓಲ ಮುರೇಡು ನಾಕೇಂಡೆಂಗೆ ಸ್ವಲ್ಪಂಡು ಗೊತ್ತಿಚ್ಚಿ ತೂಪೆನ್ ಇಟವೆಟ್ಟೆಲ್ಲ ಉಂಡ ಬಂದು ಇತ್ತಲ್ಡೆ ಆಯ್ತು ಅವಜಿ ಕೇಂಡೆಂಗ್ ಕ್ಯಾವ್ ಕ್ಯಾವ್ ಪಂಡು ತೋಜುಚಿ ಮಾತ್ರ ನೆಟ್ಟೆ ತೂಪೆ ಉಂಡ ಅಂದ ಇಲ್ಲ ಬಲ್ಲೆದೆಡಿಟ್ಟು ಉಂಡ ಅಂತ ಪೆತ್ತ ಕಟ್ಟದಿರು ಪೊಡಿಗೆ ಪುಂಟ ಆಡುಂಡ ಪಿನ್ ಓಲಲ್ಲಿ ಇಡೇಟು ಉಂಡು ನವಿಲ್ಲಿ ಆಣ್ಣವಿಲ್ ಅವು ಎದುರು ಪೋಪಿನಿ ಅನ್ಪಿರೋಡು ಪೋಪಿನಿ ಬಲ್ಪುಂತಿಲ್ಲ ಅವು ಕ್ಯಾವ್ ಕ್ಯಾವ್ ಪೋಂಡ ವಂಚಿ ಚಿ ಬಲ್ಲೆ ಉಂಡು ಪೊಡಿಗೆ ಪುಣೆಂಗೆ ಕುಂಟಲ ಬರ್ನದ ಮರ ಹೆಜ್ಜಿ ಮಾತ್ರ ನೆಟ್ಟು ಒಂಜಿ ಒಂಜಿ ತೋಜುಂಡು ಕಾಯಿ ಉಂಡು ಕುಂಟಲ ಪರ್ದು ತಿಂದು ಪೆಟ್ಟು ತಿಂದ ಕತೆ ಬಾಯಿ ಪೂರ ಕಲ್ಲರ್ ಆಪುಂಡು ಪೆಟ್ಟು ತಿಕ್ಕೊಂಡು ಶಾಲೆಡ್ ದುಂಬು ಇತ್ತೆರ್ಲ ಜೋಕುಲು ತಿನ್ನಾಯಿರಿ ಹಿಂಗಲ್ಲಿ ತಿಕ್ಕದು ನನ್ನ ಪೋಯಿ ಇಲ್ಲಗು ಮತ್ತೆ ಇಡೇಡಿಟ್ಟು ತಿಮ್ಮರೆ ಪುರ ಕೊಟ್ಟಿದ್ದು ಮತ್ತೆ ನಾನು ಒಂದು ದಿನ ಹಾಕಿನ ಮಸ್ತ್ ನೆಟ್ಟೆ ಮಸ್ತ್ ಜಗಡ ಹಾಕೊಂಡವು ಜಾರಿಗೆ ಪರ್ದದು ಬುಡ್ದಿನ ಮಾತ್ರ ಈ ಟೈಮ್ ಡಾಂಡವು ಯೂಸ್ ಮಾಡಿ ಪೂಜೆರು ಅದು ಪುರಿಲ ಇಪ್ಪುಂಡು ಒಕ್ಕ ನುಂಗರೆ ಪೂರ ಬರ್ಸನ್ನಾಗ ಆ ಪೂಜೆ ಅಂಚ ಒಂಜಿ ಗುಜ್ಜಲ ವೇಸ್ಟ್ ಆಂಡ್ ಕೊಯ್ದು ಪಟ್ಟ ತಿರ್ತು ಪೂರ್ಣ ತುಳುವೆ ಗುಜ್ಜ ಇಜ್ಜಂಡೆಲ್ಲ ಒಂದು ಆಪುಂಡು ವೇಸ್ಟ್ ಆಂಡ್ ಕೆಲವು ಪಚ್ಚಿನ ನಾಯಿ ತಿಂದಿಲ್ಲ ಪುಂಡು ಇತ್ತೆ ಆಟಿದ ಸ್ಪೆಷಲ್ ಬೊಕ್ಕ ಒಂಜಿ ತೇವು ಅಂಬಡೆ ಕಂತಿ ಬೊಕ್ಕ ತೇವು ಪಾಡುದು ಮಲ್ಪೊಡಾಪುನ ಅಂಚದೊಂಜಿ ತೇವುಲ ರಡ್ಡ್ ಕನ್ನೋಡು ಒಂದು ತೇವು ತುಲೆ ಒಂದು ಅದು ಬಾಯ್ಕೆರ್ ಮುಚ್ಚಿ ಇಲ್ಲೇ ಆಟಿದ ಅಮಾಸೆಗೆ ಒಂದು ನುಗ್ಗೆ ತುಪ್ಪು ಇತ್ತೊಂದುಲ್ಲೆರಮ್ಮ
ಅಮಾಸೆದಾನಿ ನುರ್ಗೆ ತುಪ್ಪದ ಕೈ ಪೌಡ ಐಕೋಸ್ಕರ ಚೆನ್ನ ನುರ್ಗೆದ ಮರಲ ಉಂಡೆಂಕಲ್ಲ ಸೈಡ್ಡೆ ಇತ್ತನ್ನಿಗೆಲಿಗೆ ನುರ್ಗೆದ ಮರಲ ತೋಜಾವೆ ಎಂಚಂಡು ಬಂದು ಫುಲ್ ಮರ ತೋಜಾರ ಒಂದಿಚ್ಚೆ ದಾಯ ಪಂಡ ತಿರ್ತಿರ್ದು ಕಂಡ ಉಂಡು ಕಂಡ ನಡ್ತೇನೆ ಅಂಚದು ಸರಿ ಕ್ಲಿಯರ್ ತೋಜಾರ ಪೂಜೆ ತುಲೆ ಎಂಚ ಮರ ಉಂಡು ಒಂದು ವಿಡಿಯೋ ನೀಟಾಗಿ ಎಂಡ್ ಮಲ್ತೊಂದುಲ್ಲೆ ಒಂದು ವಿಡಿಯೋ ನಿಗೆಲ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಂಚರಕ್ಕಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್.